ಯಾನೊಂಜಿ ಕೋಡೆ ಅಜ್ಜನ ನೆಂತದು ಒಂಜಿ ಎನ್ನದು ಪೋದಿತ್ತೇನೆ ಎನ್ನೊಂಜಿ ಬೇಲೆ ಸಕ್ಸಸ್ ಬರಡ್ ಪಂಡದು ಅಂಚೆನೆ ಅಜ್ಜನ ಆಶೀರ್ವಾದ ಹತ್ತಿನವ ಎಲ್ಲ ಕಂಡು ಎಂಜಿನ ತಿನ್ನ ಅನ್ಪುಗ ಎಲ್ಲ ಹೋಗುವ ಬಾಲೆ ಕುಂದಾಪುರದ ಬಾಲೆ 3 ಕಿಲೋಮೀಟರ್ ಮುಟ್ಟ ನಿದ್ರದ ಮಂಪರಡೆ ಪೋತುಂಗೆ ಅವಳ ಬಾಲೆ ಪೋದು ಉಂತು ದಿನಿ ಕೊರಗಜ್ಜನ ನಾಮಫಲಕದಲ್ಪ ಇಂಕು ಮೇಯ್ ಪನ್ನಗನೆ ಮೇಯ್ ಕಾರ್ನಿಕಪ್ಪು ಆ ಬಾಲೆನು ಅರ್ನ ಕಾರ್ನಿಕೊಡೆ ಆ ಬಾಲೆನು. ಹೇ ಗಾಯ್ಸ್, ನಮಸ್ತೆ, ಮಾತೆಂಚಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಉಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಕೋಡೆ ಶುಕ್ರವಾರ ಕೋಡೆದ ದಿನ ಇಡೀ ಬೊಲ್ಕಿರಿತ್ತಂದು ದಾಲ ಬರ್ಸಲ ಇಜ್ಜಾಂಡು ಇನ್ನಿ ಫುಲ್ ಡೇ ಬರ್ಸ ಇಡೀ ತುಲೆ ಕಾಂಡೆಡ್ದು ಇಂಚಿ ಬರ್ಸ ಬಿಡೊಂದಿಜ್ಜಿ ಇನ್ನು ಸ್ಯಾಟರ್ಡೇ ಇನ್ನು ತುಲೆ ಫುಲ್ ಬರ್ಸ ಜಿಟಿ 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 ಬರ್ಸ ಈ ಬರ್ಸಗೊಂಡದೆ ಬೆಚ್ಚ ಬೆಚ್ಚದಲ್ಲ ತಿನ್ಕಾರ್ನಾಪುಂಡು ಅಂಚಿತ್ತೆ ಅನ್ನೊಂಜಿ ಅಂಗಡಿಗ್ಲ ಪೋಂದುಲೆ ದಾದಾನಲ್ಲ ಪತ್ತೊಂದು ಬರ್ತಾನೆ ಇಲ್ಲಾಡ ಜೋಕ್ಲಿಲ್ಲ ಉಲ್ಲ ಈ ಸ್ಯಾಟರ್ಡೇ ಮಧ್ಯಾಹ್ನ ಪಕ್ಕ ಜೋಕ್ಲಿಗೆ ಎಂತೂ ರಜೆ ಆಯ್ತಾ ಅಂಚ ಏನು ಚಾಪಾಡ್ತಾ ಇಬ್ಬಕ್ಕೊಂಜಿ ದಾಲ ಪತ್ತೊಂದು ಬರೋಡು ಇನ್ನೊಂಜಿ ರಾತ್ರಿಗೊಂಜಿ ದಾಲ ಅನ್ಪೋಡು ದಾದ ಒಡ್ಮೆ ತಿಂದರೆ ದಾದ ಅನ್ಪುಗ ಇಲ್ಲಾಡು ಎಂಚಿನ ಹಾಂ ಇಕ್ಕೋ ಇಷ್ಟ ಫ್ರೈ ಅದನ್ನ ತಿನ್ಪುನ ಅಂಚಿನ ಒಂಜಿ ತಿನ್ಪುನ ಮಂಡ ನಾನ್ ವೆಜ್ ಆಯ್ತು ಕಬಾಬ್ ಆತು ದಾದಾಂಡಲ್ಲ ಒಂಜಿ ಸ್ನ್ಯಾಕ್ಸ್ ಟೈಪ್ದ ಮನ್ಪುಗನ್ನ ಹೂವು ಹೂಮೆ ಪೋಡಿ ಇಜ್ಜಿನಾಂಡ ಒಂದು ಬನ್ಸು ಪುರ ಮನ್ಪುನಾಂಡ ಒಂಜಿ ದಿನ ಅವೇನು ಒಂದು ದೀವಡತ ಇಟ್ಟು ನಿಕ್ ನೆನಪುಂಡ ನಮ್ಮ ದುಂಬು ಅಲ್ಪ ಮಂತೊಂದಿತ್ತಿನ ದುಂಬುದ ಪ್ಲೇಸ್ ಇಡು ಬನ್ಸಂಡ ಇಜ್ಜಿನಾಂಡ ಇಂಚಿನ ಅನ್ಪುಗಮ್ಮೆ ಕೈಪುನ ತಿಂಡಿ ಬಟಾಟಂಬಡನ್ನ ಬಟಾಟಂಬಡ ತೂಕ ಟ್ರೈ ಬರ್ಸದಮ್ಮೆ ಬರ್ಸ ಬುಡಿಯರ್ನಾಗ ಏನೊಂದು ಇಜ್ಜಿ ಮೊಕ್ಕಲು ನೀ ಕಾಂಡೆ ಮೇರೆ ಏಪಲ ಕಾಂಡೆ ಮೇರೆ ಬಿಡ್ರೆ ಪೋಪಿನಿ ಜೋಕ್ಲೇನು ಅಂಚೆ ಫೋನಾಗನೆ ಅರ್ಧ ಸಾತಿಡೆ ಬರ್ಸಾಗೆ ಮೊಕ್ಕಲ್ ಬಾಗ ಎಂಜಿನ ಬಸ್ ಸ್ಟಾಪ್ ಉಂತಿನ ಮೊಕ್ಕಲ್ ಬಾಗ ಬಸ್ ಸ್ಟಾಪ್ ಉಂತೀನಿ ಅಲ್ಪ ಹಿಡ್ದಕ್ಕ ಒರೇಗ ರೇನ್ ಕೋಟ್ ಇತ್ತು ಬಕ್ಕೊರಿ ನಡು ಸೋನ ಫುಲ್ಲು ಚಂಡಿ ಅದಪ್ಪದ ಹಾಗೆ ಎಲ್ಲಿಯಾಗ ರೇನ್ ಕೋಟ್ ಇಜ್ಜಿ ಪಾಡೇನ ರೆಡ್ ಕಲರ್ದ ರೇನ್ ಕೋಟು ಎಲ್ಲಿ ಆಗಿಜ್ಜಿ ಅಂಚ ಬಕ್ಕ ಬಸ್ ಸ್ಟಾಪ್ದಲ್ಪ ಉಂಟುದು ಬಕ್ಕ ಯಾನೊಂಜಿ ಕೋಡೆ ಅಜ್ಜನ ನೆಂತದು ಒಂಜಿ ಎನ್ನದು ಪೋದಿತ್ತೇನೆ ಎನ್ನೊಂಜಿ ಬೇಲೆ ಸಕ್ಸಸ್ ಬರಡ್ ಪಂಡದು ಅಂಚೆನೆ ಅಜ್ಜನ ಆಶೀರ್ವಾದೋಡು ಯಾನ್ ಎನ್ನಿನ ಲಕ್ಕನೆ ಆಂಡು ಸಕ್ಸಸ್ ಆಂಡು ಮಸ್ತ್ ಖುಷಿ ಅವನುಂಡು ಅಜ್ಜನ ಆಶೀರ್ವಾದ ಎನ್ನ ಮಿತ್ ಸದಾ ಏಪಲುಂಡು ಅಂಚೆನೆ ಒಂಜಿ ಕುಂದಾಪುರಡ್ಲ ಒಂಜಿ ಬಾಲ್ಯದ ಒಂಜಿ ಇನ್ಸಿಡೆಂಟ್ ಆಂಡು ಐತ ಸ್ಟೋರಿಲ ಇನಿ ಪನ್ಪೇನೆ ದಾದ ಅಜ್ಜನ ಪವಾಡ ದಾದ ಮಲ್ಪೇರು ಪಂಡದು ಈ ಬುಧವಾರ ಆಯ್ನಾಗೆ ಇನ್ಸಿಡೆಂಟ್ ಅವು ಮತ್ತು ವೀಡಿಯೋ ಪೂರ ಫೇಸ್ಬುಕ್ ಇಟ್ಟು ನೆಟ್ ಇನ್ಸ್ಟಾಗ್ರಾಮ್ ಪೂರ ಐತನೇ ವೀಡಿಯೋ ಬರೋದುಂಡು ಆ ಬಾಲೆ ತುಲೆ 3 ಕಿಲೋಮೀಟರ್ ದೂರ ನಡತೊಂದು ಬೈದಿಂಗೆ ನಿದ್ರೆದ ಕಣ್ಣಡು ಪಣ ನಿದ್ರೆಡು ಜೋಕುಲು ನಡಪೋತ ಇತ್ತೆ ಆ ಮುರಣಿದ ವೀಡಿಯೋ ಪಂದಿತ್ತೆ ಇಲ್ಲೇ ಮಗೆ ನಡತೊಂದು ಪೋಪಿನ ಉಂಡಾಗ ಬಾತಿರ್ನ ಅಭ್ಯಾಸ ಉಂಡು ಅವೇ ರೀತಿ ಒಂಜಿ 6 ವರ್ಷದ ಪೊಣ್ಣು ಬಾಲೆ ಕುಂದಾಪುರದ ಬಾಲೆ 3 ಕಿಲೋಮೀಟರ್ ಮುಟ್ಟ ನಿದ್ರೆದ ಮಂಪರಡೆ ಪೋತುಂಗೆ ಅವಳ ಬಾಲೆ ಪೋದು ಉಂತು ದಿನಿ ಕೊರಗಜ್ಜನ ನಾಮಫಲಕದಲ್ಪ ಇಂಕು ಮೇಯ್ ಪನ್ನಗನೆ ಮೇಯ್ ಜುಪ್ಪಾಪು ತುಳಿ ಏತ್ತೊಂಜಿ ಕಾರ್ನಿಕಪ್ಪು ಆ ಬಾಲೆನು ಅರ್ನ ಕಾರ್ನಿಕೊಡೆ ಆ ಬಾಲೆನು ಎಂಕು ಪನ್ನಗನೆ ಮೇಯ್ ಪುರ ಒಂದು ರೋಮ ಪುರ ಕುತ್ತ ಉಂಡು ಅವನು ಪಣ ಆ ಬಾಲೆ ಉಂಡತ ನನ್ನೆಲ್ಲ ಎದುರು ಪೋತು ಆ ನಾಮಫಲಕದಲ್ಪ ಉಂಟು ಅದನ್ನು ಆ ಅಜ್ಜ ಉಂಡತ ಸತ್ಯಗೆ ಉಂದುಲಾಂಡ ಎಲ್ಲಟಲಾಂಡ ಒಂದು ಆ ಒಂಜಿ ಅಜ್ಜನ ನಾಮಫಲಕದಲ್ಪ ಉಂಟದನ ಆ ಬಾಲೆನು ಅಪಗಂಡ ಏತ್ತೊಂಜಿ ನಮ್ಮ ಒಂಜಿ ಅಜ್ಜಗೊಂಜಿ ಉಂಡುಪ್ಪು ಪ್ರತಿ ಸಲ ಆರ ಅಜ್ಜ ಕೆಲದಕ್ಕೂ ಅಜ್ಜ ಇಜ್ಜೇರು ಅವು ಪೂರ ಭ್ರಮೆ ಅಂತ ಪನ್ಪೇರು ಅಣ್ಣ ಅಜ್ಜನ ಆಕಲ್ನ ಲೈಫ್ ಇಡು ನಡತಿನಂಚಿನ ಪವಾಡನ ಅನುಭವಿಸಿನಕ್ಲಿಗೆ ಗೊತ್ತುಪ್ಪುನು ಅಜ್ಜನ ಪವಾಡ ಇಂಚಿನ ಪಂಡದು ದಯಪಣ್ಣ ತೂಲೆ ಇಜಿನಂಡ ಆ ಬಾಲೆ ಸೀದ ಪೋತು ಇಜಿನಂಡ ಏರ್ಲ ದಾಲ ಮಂತುದಿರೆ ಬಾಲೆ ವಿವಸ್ತ್ರವಾದ ಇತ್ತನು ಖಾಲಿ ಅಂಚೆನೆ ದಾಲೆಜ್ಜಿ ಬಾಲೆದ ಮೇಟು ಅಂಗಿಲೆಜ್ಜಿ ನಿದ್ರದ ಕಣ್ಣಡೆ ಬೈದನು ಬಾಲೆ ಅವಳ ಬತ್ತದು ಆ ನಾಮಫಲಕದಲ್ಪ ಬತ್ತದು ಉಂತುದನು ಅವು ಏರು ಬಾರದ ಸಿಬ್ಬಂದಿ ನಕ್ಲು ಬತ್ತದು ಆ ಬಾಲೆನು ಬಚಾಮಂತದೇರು ಅಲ್ಪ ಅವೇ ಒಂದು ಬೇತಕ್ಲೆ ಗೇರೆಗ್ಲೆತ್ತಿನ ಇತ್ತದ ಕಾಲೋಡು ಎಲ್ಲಿ ಬಾಲೆನೆಲ್ಲ ತೂಪುಜೇರು ಅಜ್ಜಿನೆಲ್ಲ ತೂಪುಜೇರು ತಿಕ್ಕಿನಕ್ಲು ಆ ಬಾಲೆ ನಾ ಒಂದೆಟ್ಟು ತೂದು ದಾಲ ಹೆಚ್ಚು ಕಮ್ಮಿ ಮಂತದ್ದು ನನ್ನ ದಾಲ ಆ ಬಾಲ್ಯದ ಲೈಫ್ನಿದೆ ಇದು ನಾಡ ಅವು ಪೂರ ಕಾರ್ಮಿಕ ಅಂದಪ್ಪ ನೋಡು ತುಲೆ ಏಜಿನ ಆ ಪೂರ್ತಿಗೆ ಹಾಕುಲ ಆ ಬಾರದ ಸಿಬ್ಬಂದಿ ನಕ್ಲಿಗೆ ಆ ಬಾಲೆ ತಿಕ್ಕೊಡ
ತುಲೆ ಒಂಜಿ ಅಜ್ಜ ಇಜ್ಜೆರ ಪನ್ಪುನಿಕ್ ಅಜ್ಜ ಉಲ್ಲೆರು ಪನ್ಪುನ ಒಂದೊಂಜಿ ನಿದರ್ಶನ ದಯಪಂಡ ಅಕ್ಕಲ್ನ ರೂಪೋಡು ಕಡಪುರದು ಕೊಡ್ತಿರ್ತಲ್ಲ ಅಕ್ಕಲು ಬತ್ತದ ಆ ಬಾಲೆನ ಬಚಾವ್ ಮಾಡ್ತೀರಿ ಇಲ್ಲ ಅಲ್ಲೇ ತುಂಬ್ಕೊನೇರು ಸೇಫ್ ಅದು ಅವೇ ಬೇತಕ್ಲೆ ತಿಕ್ಕುದು ನಾನು ಆ ಬಾಲೆ ಇಂಚಿನ ಆತು ಇನಿಕ್ ಬಾಲೆ ತಿಕ್ಕುದುವ ಅವೇ ಒಂದು ನಮ್ಮ ಬಕ್ಕ ಒಂಜಿ ಪನ್ಪುಡು ನಿದ್ರೆಡು ನಡತೊಂದು ಪೊಪ್ಪಿನ ಜೋಕ್ಲೇನು ಏಪಗ್ಲ ಯಾನ್ ಐಕ್ಕದೆ ಎನ್ನ ಎಲ್ಲಿಯ ಮಗನ ಎಂಕ್ಲನೇ ರೂಮ್ ಪಾಡು ಎಂಕ್ ಗೊತ್ತು ನಾ ನಿದ್ರೆಡು ನಡತೊಂದು ಪೊಪ್ಪಿಂದು ಈತು ಮಲ್ಲಾತೆ ಎನ್ನ ಮಲ್ಲನಗೆ ತೆಲ್ಪಿ ಈತು ಮಲ್ಲದೆ ನಿಕಲ ರೂಮ್ ಹೆಂಗೆ ಪಣ್ಣ ಆಯ್ ನಡತೊಂದು ಪೋಪೆ ಅವು ಪೋಡಿಗೆ ಪುಣ್ಣ ದೇಪಣ್ಣ ನಮ್ಮಲ್ಲ ಆಯ್ನ ಜಾಗ್ರತೆ ಪೋಡು ಇತ್ತೆ ಆ ಬಾಲೆ ನಡತೊಂದು ಪೋಪುನಂಡ ಅಪ್ಪೆಮ್ಮನಕ್ಲೆ ಗೊತ್ತಿತ್ತು ನಂಡ ಆ ಬಾಲೆನ ಸೇಫ್ ಆದ ತೂಡು ದೇಪಣ್ಣ ಓಲ ಬಸ್ತಾಡಿಗೆ ಗೋರುದು ಎಂಚಿನಲ್ಲ ದಾಲ ಹೆಚ್ಚು ಕಮ್ಮಿ ಅಂಡ ಅಪ್ಪೆಮ್ಮಗೆ ಪೋಯ್ಜ ಬಾಲೆ ಒಂತೆ ಜಾಗ್ರತೆ ಮನ್ಪುಲಿ ಏರ್ನಲ್ಲ ಜೋಕುಲು ಒಂಜಿ ಎಲ್ಲಿಯ ಜೋಕುಲು ನಡತೊಂದು ಪೋಪಿನ ಅಭ್ಯಾಸ ಇತ್ತು ನನ್ನ ದಯಮಂತದ ಒಂಜಿ ಜಾಗ್ರತೆ ಮನ್ಪುಲಿ ಕೇರ್ಲೆಸ್ ಮನ್ಪುಚಿ ಬಾಲೆದ ಜೀವಗೆ ಹೆಚ್ಚು ಕಮ್ಮಿ ಅಂಡ ನಿಕ್ಲೆಗೆ ಪೋಯ್ಜ ಬಾಲೆ ಆ ಒಂಜಿ ಕೊರಗಜ್ಜನ ಒಂಜಿ ಪವಾಡೋಡು ಆ ನಿದರ್ಶನ ಉಂಡತ ಎನ್ನಗನೆ ಒಂದು ಎಂಕ್ ಬುಲ್ಪೆರ ಬೈದನು ಪುಣ್ಯೋಗ ಆ ಅಜ್ಜನೇ ಆ ಬಾಲೆನ ಕಾಪಾಡ್ದು ಕೊಡ್ತೀರು ನಿದ್ರೆದ ಕಣ್ಣಡು ಪೋಡಾಂಡ ಆ 3 ಕಿಲೋಮೀಟರ್ ನಡತೊಂದು ಬೈದಿನ್ಗೆ ಬಾಲೆ ಆ ನಾಮಫಲಕದಲ್ಪ ಉಂಟದು ಬಾಲೆ ಇಂಚೆ ಮಂತೊಂದುಂಡು ಐಡ್ದಕ್ಕ ಮುಕ್ಕುಲು ಕಾರದ್ದು ಜತ್ತದ ಆ ಬಾಲೆನ ಬಚಾಮಂತು ಕೊನಪ್ಪೇರು ಅಪ್ಪ ದೇವ್ರ ಅಕ್ಲಿಗೆ ಹ್ಯಾಟ್ಸ್ ಆಫ್ ಒಂದು ಮನ್ಪೋಡು ಆ ಬಾರದ ಸಿಬ್ಬಂದಿನ ಅಕ್ಲಿಗೆ ಅಕ್ಲಿಗೆ ನನ್ನಲಾತು ಆ ಅಜ್ಜ ಒಂಜಿ ಆಯುಷ್ಯ ಆಯುರಾರೋಗ್ಯ ಕೊಡ್ದು ಕಾಪಾಡೋಡು ದೇಪಣ್ಣ ಆ ಬಾಲೆನ ಒಂಜಿ ಬಚಾಮಂತೀರು ಯಾನು ಕಣ್ಣ ನೀರು ಬೈದಿನಿ ಎಂಕು ಬಣ್ಣ ಟಿ ವಿಡ್ಲಂಚೇನೆ ಬೊಕ್ಕ ಫೇಸ್ಬುಕ್ಡ್ಲಂಚೇನೆ ಜೋಕುಲ ಪುರದಾಲ ಇನ್ಸಿಡೆಂಟ್ ಬಂದಾಗ ಯಾನು ಮೆಂಟಲ್ಲಕನೆ ಬುಲಿಪೇನು ಹಿಂಗೆ ಪಣ್ಣದ ಆಪುಜಿ ಜೋಕುಲನ ತೂಯರ್ನೆ ಆಪುಜಿ ಇಂಚ ಪುರಾಣಗ ಆಡೊಂಜಿ ದೇವರನೊಂಜಿ ಅಜ್ಜನೊಂಜಿ ಆಶೀರ್ವಾದರ ಆ ಬಾಲೆ ಸೇಫ್ ಆದ ಹೋದು ಇಲ್ಲ ಮುಟ್ಟುನು ಆತನು ಕೆಲದಕ್ಕಲು ಅಜ್ಜನ ಪವಾಡ ಅಂತ ಪನ್ನಕ್ಕೆ ಕೆಲದಕ್ಕಲು ಮರಲೇರು ನಮ್ಮ ಕೆಲವದ ಗೊತ್ತಿಜ್ಜದಿನಕ್ಕಲು ಅಜ್ಜನ ಪವಾಡದ ಒಟ್ರಸಿ ಬರ್ತಿರು ಅಜ್ಜ ಉಲ್ಲೇರು ಪನ್ಪಿನಿಕ್ ಪ್ರತ್ಯಕ್ಷ ಸಾಕ್ಷಿ ಎತೋ ಆತನ ಇನ್ಸಿಡೆಂಟ್ ಎನ್ನ ಲೈಫ್ಲ ಮಸ್ತ್ ಆತನು ಎಂಕ್ ಮನುಷ್ಯರೇರನ್ನೆಲ್ಲ ಕೈಕೊರ್ನಾಗ ಎಂಕ್ ಎನ್ನ ನೆರವಾಗು ಬರ್ಪುನ ಎನ್ನ ಅಜ್ಜ ಮಾತ್ರ ಅಜ್ಜ ಅಂದ ಪಂಡೆಯವು ಆರ ಏರ್ನಾಳ ಒಂಜಿ ರೂಪಡ್ ಬತ್ತದು ಎನ್ನ ಎನ್ನಿನ ಕಾರ್ಯ ನಿಂಗೆ ಈತನೆಟ ನಡಪದು ಕೊಡ್ತೀರು ನನಗಳ ನಡಪೇರು ದೇಪಣ್ಣ ನಮ್ಮ ಪೋಪುನ ಸಾಧಿ ಸತ್ಯ ಹಿಡಿತು ನನ್ನ ಖಂಡಿತವಾದಲ್ಲ ನೆರವಪ್ಪೇರು ಅಂಚೆನೆ ಒಂದು ಬಕ್ಕೊಂಜಿ ಪಂಡ್ರ ಮರತ್ಯಾನು ನಮ್ಮ ತುಳುನಾಡದ ಈ ಪುಣ್ಯ ಭೂಮಿಡು ನಮ್ಮ ಜನಿಸಿನಕ್ಲು ನಮ್ಮನೇ ಪುಣ್ಯವಂತೇರು ಪನ್ನೋಡು ನಮ್ಮ ತುಳುನಾಡ ಈ ಪುಣ್ಯ ಭೂಮಿಡೆ ಆರು ಬತ್ತದು ನೆಲೆ ಊರ್ದಿನ ಜಾಗೆ ನಮ್ಮ ಉತ್ತಾರದ ಜಾಗೆ ಮೂಲಸ್ಥಾನ ಅಂಚದು ನಮ್ಮನೇ ಪುಣ್ಯವಂತಿರತ ನಮ್ಮ ತುಳುನಾಡು ಇತ್ತಿನಕಲು ಅಂಚ ಅವು ನಮ್ಮ ಪುಣ್ಯವಂತ ಧರ್ಮ ಒಂದಿಲ್ಲ ನಮ್ಮ ತುಳುನಾಡು ಉರ್ಲಿರಾರು ತುಲೆ ಈ ಪುಣ್ಯಭೂಮಿಡು ನಮ್ಮ ಕುಡ್ಲಾಡು ಪುತ್ತಾರಡಾರ್ನ ಮೂಲಸ್ಥಾನ ಅವೊಂಜಿ ಪಂಡನೆ ನಮ್ಮಕ್ಕೆ ಹೆಮ್ಮೆ ಅಪ್ಪುಂಡು ಅಂಚ ಇತ್ತೆಂಕುಲು ಅಂಗಡಿಗೆ ಪಿದಾಡೊಂದುಲ್ಲ ಯಾನ್ಲ ಎನ್ನ ಮಲ್ಲ ಮಗಿಲ ಇಂಬಿ ಈ ಆಣೊಂಜಿ ಇಡೀ ದಿನ ಗೊಬ್ಬೊಂದು ಕೊಲ್ಲುನು ಮುಂದೇನು ಲೆತ್ತನಲ್ಲ ಎಲ್ಲ ಕಂಡು ಎಂಜಿನ ತಿನ್ನ ಅನ್ಪುಗ ಎಲ್ಲಿ ಹೋವು ದೋಸೆ ದೋಸೆ ಹಾವಲಿ ಮಾರೆ ಸಿಂಪಲ್ ಬಂಡ ಕಾಂಡೆ ಚಾಕು ತಿಂಡದ ಅದು ಅನ್ಪುಗ ದೋಸೆನಾ ಓ ನೀರು ದೋಸೆನಾ ಸರಿ ನಿಮ್ಮ ಅನ್ಪುಗ ರಾತ್ರಿಗೆ ಕಾಂಡೆ ಕಂದಿನ ಉಂಡದ ಬಕೆಂಜಿನ ಬೇತೆ ಪಲಾವ್ ಮೀನಿದೆಲ್ಲ ಬರ್ಚಾ ಇಂಚ 2 ಪ್ಲೇಟ್ ಅದು ಏತುಗೋಡು ಚಟ್ನಿ ಉಂಡೆ
पे पूरा बच्चे पूरा जेतु ना अकेला मंजी बातें kita panggil apa itu ini ada perempuan gitu ini nama boleh nana ulai apa bye bye dan kalian enak kayak kalian ಫುಲ್ಲು ಚಂಡಿ ಮುದ್ದೆ ಪೂರ ದೇತಾನ ಒಂದು ರೈನ್ ಕೋಟ್ ಬಾಡ್ನಲ್ಲಿ ವೇಸ್ಟ್ ರೈನ್ ಕೋಟ್ ಲೈಟ್ ಅಂಗಿ ಚಂಡಿ ಆತಜಿ ಮಂಡೆ ಪೂರ ಚಂಡಿ ಆನೆ ಅಲ್ಪ ಒಂದು ನಾಯಿಗೆ ಬಿಸ್ಕಿಟ್ ಬಾಡ್ನಾಗ ಟೊಪ್ಪಿ ದೆತ್ತೆ ಅರ್ಥವಸಿ ಫುಲ್ಲು ಚಂಡಿ ಆಡು ಈ ರೈನ್ ಕೋಟ್ ಅಲ್ಪ ಪಾಡು ದಾದಂಬೆ ಅಲ್ಪ ಪಾಪ ನಾಯಿ ಉಣ್ಣತಂಬೆ ಬಡ್ಸಗು ಲೆಪ್ಪುನ ಚುಂಚಿ ಮಂತಂದಿಲ್ಲ ಇಂಬೆ ಪನಂದಿಲ್ಲ ಅವು ಬಡ್ಸಗು ಪಿದಾಯಿ ಬರಂದು ಆಣಲ್ಲ ಲೆಪ್ಪುನಾಗ ಬಕ್ಕ ಬರ್ತೀನಿ ಪಾಪ ಕಿನ್ನಿಲು ಮತ್ತೆ ಮಲ್ಲ ಆಗ್ತದೆ ಭಾರಿ ಖುಷಿ ಆಗ್ಬೋದು ಕ್ಲಿಯರೆ ಪಾಪ ಅವಲ ಒಂದು ಚಳಿ ಬತ್ತದ ಹೋತು ನಾಯಿಲೆಗ್ಲ ಎಲ್ಲಿಯ ಕಿನ್ನಿಲೆಗ್ ಅಜ್ಜ ಬಕ್ಕಲು ಎತ್ತಿವಾಗ ಬಕ್ಕ ಬರ್ತೀನಿ ಯಾನ ಇಜ್ಜಿಂದ ಎಣ್ಣೆ ಇಂಬೆ ಬಂಡೆ ಮಲ್ಲವಾಗಿ ಅವೇನು ಆಕುಲು ಹಂಚಿ ಬಡ್ಸವನಾಗ ಹಂಚಿ ಕೊನತೇಳಿ ತೋಜೊಂಡು ಬಕ್ಕ ಲೆಪ್ಪುನ ಬರ್ತೀನಿ ಪಾಪ ಕಿನ್ನಿಲು ಎಂತೂಲೆ ದಾದಪ್ರ ದೆತ್ತೊಂಡೆ ಅಂದು ಈಗ ಹಿಡಿಕೊಡು ಹಿಡಿದು ಗೋಳಿ ಬಜ್ಜೆ ದೆತ್ತೊಂಡೆ 2 ಪ್ಲೇಟು ಅದೇನ ಬಕ್ಕ ನೀರುಳ್ಳಿ ಬಜ್ಜೆ ಒಂದು ನೀರುಳ್ಳಿ ಬಜ್ಜೆ ಬಕ್ಕ 2 ಪ್ಲೇಟ್ ಗೋಳಿ ಬಜ್ಜೆ ದೆತ್ತೊಂಡೆ ಬಕ್ಕ ನೀರುಳ್ಳಿ ಬಜ್ಜೆ ಬಕ್ಕೊಂಜಿ ಪೊಟಾಟೊ ವೇಫರ್ಸ್ ನಾನು ನಾನು ಚಟ್ನಿಗೆ ಎಣ್ಣೆ ಕಾಜನ ಒಂದು ಕುರ್ಮೆ ಸಾರು ಎಂಚ ಟೇಸ್ಟ್ ಬೆಚ್ಚುಂಡ ಅಡ್ಡೋಣ ನಮ್ಮ ಅದೇನು ಕೊಡು ದಿಪ್ಪು ಮೇಲೆ ಪೂರ ನಮಗೆ ತಂಗಿ ಹಾಕೋಣ ಅಡ್ಡೋಣ ಬರ್ಸೋ ಗಡ್ಡೆ ಹಾಕೋಣ ಬೆಚ್ಚ ಬೆಚ್ಚ ನಮ್ಮ ಗೋಳಿ ಬಜ್ಜೆ ತಿನ್ಮೆ ಬೆಚ್ಚುಂಡು ಅಡ್ಡೋಣ ಮರಿಯಲಗು ನಮ್ಮ ಬಕ್ಕಲ ಇಲ್ಲದಂತ ಮಕ್ಕಳ ಇಂಬೆ ಬಂಡಿ ಇರು ಮನ್ಪುನೆದ್ದು ಹೋಟೆಲ್ದೆ ಪತ್ತಮಲ್ಲಿ ಮದ್ದು ನಂಗೆ ಇರು ಪುಲ್ಲ ಒಂದು ಬರೋಂಗಿಲ್ಲ ಮಲ್ಲವಾಗಿ ಅವತ್ತು ಎಂಗಲ ಎಲ್ಲ ಅಲ್ಪ ಉಂಡು ಮಂಜ ಬೆಚ್ಚ ಬೆಚ್ಚ ಪೋಡಿ ಬಕ್ಕ ಗೋಳಿ ಬಜೆ ನೀರುಳ್ಳಿ ಬಜೆ ಬನ್ಸು ಕೂಡ ಮಂತಿರು ಮಂಚ ಈ ಬರ್ಸೋಕು ನಮಗೆ ಆಸೆ ಎಲ್ಲ ಜಾಸ್ತಿ ಇಂಬೆ ಎಲ್ಲ ಕಾಣೆ ದಾದ ಮನ್ಪುಗ ಅಂದ ಪನ್ನಿಗೆ ನೀರು ದೋಸೆ ಮನ್ಪುಗ ಅಂದ ಬಂಡಿ ಅಂಚ ನೀರು ದೋಸೆ ಅನ್ಕೊಡು ಅಂಚ ಬರ್ಸೋದು ಮಸ್ತ್ ಖುಷಿ ಆಗ್ತದೆ ದೈಟ್ಲೆ ಕೂಡ ಖುಷಿ ಆಂಡು
ಫುಲ್ ಸ್ಪ್ರಿಂಕ್ಲ್ ಹಾಕಿಲ್ಲ ಕಾಣು ಬರ್ಸು ನಿಂಪನ ಅಂತಾನ ಸಾರು ಬಿಟ್ಟು ಚಂದದ ಬರ್ಸೋದು ಮಿನಿ ಬ್ಲಾಗ್ ಮಂತೆ ಅಂಚಿನ ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲಿ ಶೇರ್ ಮನ್ಪುಲಿ ಕಮೆಂಟ್ ಮನ್ಪುಲಿ ಅಂಚಿನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪೂಜಿ ಕೂಡ ಅಂಚಿನೆ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಏರ್ ಹೊಸತಾದು ತೂವೊಂದುಲ್ಲರ ಅಕಲೊಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲಿ ಸಬ್ಸ್ಕ್ರೈಬ್ ಮಲ್ದರ್ಪುಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೇಲು ಇಂಚಿನ ನೀಟ್ಲ ಮಾತೇನೆಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.